Good evening, guys. Pan. Pira vattana te per gude. Good evening, guys. Actually, paadachu nani pannaya paadachu. Yam paadu encheni. Yam paadu encheni. Nani? Omae wa mou shindeiru. Enga naai da bike and perendu balawa. क्या बोला तूने? Enga naai da bike and perendu balawa. Tenkine. ಇದು ಮುನಿಕ್ಲಿಗೆ ನನ್ನ ಸ್ಕಿನ್ ಕೇರ್ ಮಾತ ಗೊತ್ತುಂಡೆ ನೆರ್ದುಂಬುಲ ಶೇರ್ ಮಾಡ್ತಿದ್ದೆ ಡಾಕ್ಟರ್ ನಮ್ಮ ಫ್ರೀ ಆದ ಎನಿ ಟೈಮ್ ಎತ್ತು ಪೊಟ್ಟು ಬೋಡಂಡಲ ನಮ್ಮ ಮಕ್ಕಳ ಪಾತೇರೋಲಿ ಎನಿ ಟೈಮ್ ಎತ್ತು ಪೊಟ್ಟು ಬೋಡಂಡಲ ನಮ್ಮ ಮಕ್ಕಳ ಪಾತೇರೋಲಿ ಉದು ಪಾತೇರ್ರೆ ಬೈದಿನ ನಮ್ಮ ನಾನು ಯೂಸ್ ಮಾಡ್ತು ಬೊಕ್ಕ ಎಂಕ್ ರಿಸಲ್ಟ್ ಕೊರ್ನೇನಿ ಯಾನ್ ನಿಕ್ಲೋಟಿಗೆ ಪನ್ಪುನು ನನ್ ಮೇಲಾಣೆ ಇಟ್ಟಳು ಯಾನ್ ಕ್ಯೂ ಸ್ಕಿನ್ ದಾಕ್ಲ ಪ್ರಾಡಕ್ಟ್ ಯೂಸ್ ಮಾಡ್ಪರ ಸ್ಟಾರ್ಟ್ ಮಾಡ್ದಿ ಬೊಕ್ಕ ಎನ್ನ ಸ್ಕಿನ್ ಮಸ್ತ್ ಇಂಪ್ರೂವ್ ಆತಂಡು ಹಾಜನಂತೂನ ಕಿರ್ಕದ್ ನಾವು ಮುಸುಂಟೆ जब देखा करते रहता तेरी माँ का भरोसा और डेंटिस्ट का सुझाया कोलगेट। नेम्बेर फोटो देती शोक फोटो देते थैंक यू मैंने फोटो नहीं बोल चित्र में दरिद्र बत्ती बोलते भाई देना साहब ಅಂಚನೆ ಇನ್ನಿತ ಈ ಬ್ಲಾಗ್ ನೀನು ಮಾಡ್ಪೆ ನಾನು ವಿಡಿಯೋದೊಟ್ಟಿಗೆ ತಿಕ್ವಾತ್ ಟೇಕ್ ಕೇರ್ ಬಾಯ್ ओके ओके बाय बाय Pakara sarak bat sabara karai sarak pakara sarak bat sabara karai